ಎಂಕಲ್ನ ಪಾಟೆಡ್ ಮಸ್ತ್ ಫ್ಲವರ್ ಆತಂಡು ಹೊರತಾತಂಡು ಕಟ್ ಮಂದೆ ಇಂದು ಇತ್ತೆ ಸೆಕೆಂಡ್ ಟೈಮ್ದ ಇಂದು ಕಡ್ಲೆದ ದೈ ಪಂಡ ನಮ್ಮ ಏನನ್ಪಿನಿ ಕಪ್ಪು ಕಡ್ಲೆ ಪುಂಡು ಅವೇನು ಎಂಕಲ್ ಸಲಾಡ್ ಮನ್ಪೆರೆ ಅಂದ ಸ್ಪ್ರೌಟ್ ಪಾರ್ದಿತ್ತ ಅಂಚೆ ನಾನು ಪೊಕ್ಕಡೆ ರಡ್ಡೇನು ಇಂಚೆನಕಂತ ಪಾಡ್ದೇನಿ ದೈ ಆಪುಂಡ ಇಜ್ಜ ತೂವರೆ ದೈ ಆತಂಡ ಐಟ್ ಕಡ್ಲೆಲ್ಲ ಆತಂಡು ಪಂಡ ಇಂದು ತೋಡೇತ್ ಮಲ್ಲಾಪುಣಂದು ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಇನಿ ಫ್ರೈಡೆ ಅಂಚ ನಮ್ಮ ಪಿದೈ ಪೋಂದುಲ್ಲ ಪಂಡ ಒಂಜಿ ನಾಟಕ ಉಂಡು ಶಿವದೂತ ಗುಲಿಗೆ ಅಂತ ಅಂಚ ಅವೆನ್ ತೂವರ ಪೋಂದುಲ್ಲ ಪೂರ ಪಂಡ ಅಣ್ಣಲ ಗೀತುಲ ಬೈಚೇರು ಬೊಕ್ಕ ಪೂರ ಉಲ್ಲ ಅಂಚ ಪೋಂದು 9 ಗಂಟೆಗೆ ಸ್ಟಾರ್ಟ್ ನಾಟಕ ಅಂಚೆತ್ತೆ ಆಲ್ಮೋಸ್ಟ್ 4 ಗಂಟೆ ದಯಪಂಡ ಪಾರ್ಕಿಂಗ್ ಪೂರ ನನ್ನ ಗೊತ್ತು ತಿಕ್ಕೊಂಡ ಇಜ್ಜ ಅಲ್ಪ ಅಂತ ಬಂಗೊಂಡಿನಿ ಸಾಯಿ ಇಲ್ಲೇರು ಸಾಯಿ ಹಾಯ್ ಎಂಗಲ್ ಫಸ್ಟ್ ಟೈಮ್ ಬೇಗ ರೀಚ್ ಆತೀನಿ ಇಂದ್ರಳ ಸಮಾಜಂ ರೀಚ್ ಆಯ ಶಿಕ್ಷೆ ಬೈಜಲ್ಲ ನೇ ಏತ್ ಮೊಲ್ಲ ಎಲಿಫೆಂಟ್ ಉಂಟುಲ್ಲ ರಿಯಲ್ ಹತ್ತಿ ಅವ ಎಲಿಫೆಂಟ್ ರಿಯಲ್ ಎಲಿಫೆಂಟ್ ಹತ್ತು ಸಾಯಿ ತೋಜಿ ಒಳ್ಳೆ ಸಾಯಿ ಮೂರು ದಾದಾಗೆ ಏರೆಗ ಜೀವನ ಸಮೃದ್ಧಿ ಮಾಡುವುದಕ್ಕೋಸ್ಕರ ಇಲ್ಲೇ ನೀ ಬದುಕಿ ತೋರಿಸು ಮನ್ಮನಕ್ಷಿನ ಹಿರಿಯರನ್ನ ಪಾದರರು ತೆರಳಿದಂತ ಒಂದು ಇಲ್ಲಿ ಸೇರಿರ್ತಕ್ಕಂಥ ಎಲ್ಲ ಬಂಧುಗಳನ್ನ ಅತ್ಯಂತ ಪ್ರೀತಿ ಪಾತ್ರರನ್ನ ಅತಿಥಿ ಶಿವ ಶಿವ ಎನ್ನಲು ಭಯವಿಲ್ಲ ಶಿವಧಾಮಕ್ಕೆ ಸಾಟಿದೆ ಬಿರುದದ ಕಮಲ ಅಂಜನೆ ಕನ್ನಡ ವೀರ ಕಮಲ ಮಂಡಳ ಪುದರ್ದ ಸುಮಾರು 5 ಕೋಟಿ ವೆಚ್ಚದ ಒಂದು ಅದ್ದೂರಿ ತುಳುಕ ಕನ್ನಡ ಸಿನಿಮಾ ಹೋಗಿದ ಬಂಗುಲೆ ಈತ ಜನ ಕಲಾವಿದರಿಗೆ ಗೋಡಿತೀರಿ ಎಪ್ಪಲ ಕಲಾಭಿಮಾನಿಗಳ ಕೈ ತಾಂಡಿದ ಆಶೀರ್ವಾದ ಮಾತ್ರ ನಿಖಲ್ ಆಶೀರ್ವಾದ ಏಪ ಉಂಟೈ ಕೂಡ ಆತ್ಮೆಂಟ ಒಬ್ಬರು ಮಾತೆಲ್ಲ ಅಪ್ಪೆ ಶಾರದಾ ಮೇಣ ಕಲಾಮಾತ ನಮ್ಮ ಊರ್ದ ಫೇಮಸ್ ಮಿಸ್ಟರ್ ಸ್ವರಾಜ್ ಶೆಟ್ಟಿ ಮಸ್ತ್ ಚಾನೆಲ್ ಪೂರ ಸಬ್ಸ್ಕ್ರೈಬ್ ಮಾಡಿ ಥ್ಯಾಂಕ್ ಯು ಮಸ್ತ್ ಎಡ್ಡ ಊರುಡ್ಲ ಪೂರ ಶೋ ಇತ್ತಡ ತೂಲೆ ಪೂರ ಥ್ಯಾಂಕ್ ಯು ಬಾರೇನ್ ಬರ್ತಿದೆ ಥ್ಯಾಂಕ್ ಯು ಗುರುವಣ್ಣನ ಹೊಸ ಗಾಡಿದ ಪಾಟ್ ಇತ್ತೆಂತ ಬಡ ಹಾಕೊಂಡತ मेरे वहाँ डांस इन्नी डांस लास्ट बग्गेर जगह आरे प्राक्टिस मंद बंजिल అయిపోతుంట బగ్గెర
ಬಟ್ ಎಡ್ಡೆ ಎತ್ತಣ ಡಾನ್ಸ್ ಎಡ್ಡೆ ಎತ್ತಣ ಸೂಪರ್ ಎತ್ತಣ ಕಾನ್ಸೆಪ್ಟ್ ಎಡ್ಡೆ ಎತ್ತಣ ಸಾಯ್ ಅಲ್ಲೇ ವಿನೋದ್ ಮಾಮ ಗಾಯ್ ಮಾಮಿಗ and Not my angle, this is my come on with pani puri also she has angle नहीं तो गोल गोल आती नहीं है एक हो गया प्लेट और एक मेरा भी सेम ಏನಾಗ್ಲಿ ಬಿಡ್ಸಾ बड़े बन रहे हैं कितना हुआ दूसरा प्लेट का 5 से 8 इधर 2 का था बोले देग हाँ చేతండ గజన్న జ్ఞానేశన్న నాటక ఏం చేస్తాడు సాగర్ అంకల్ నాటక ఏం చేస్తాడు ಶಿವಣ್ಣ ಎಂಕಲ್ ನಾ ಮೆರಡಾಕೇನ್ಗ ಮೇರೆ ಕನ್ನಡ ಬರ್ಪುಜ ಆ್ಯಕ್ಚುಲಿ ಬಾಂಬೆ ವಲ್ಲಿಯೇ ಆಡಲ್ಲ ಫುಲ್ ನಾಟಕ ಕುಲ್ದು ತೂತೇರ ಏನ್ ಚೈತನ್ ನಾಟಕ ರಡ್ಡು ಜನ ಉಳ್ಳೇರು ಮೊಲೆಗ್ಲ ಹೇಗುಂಟು ಓ ಮೊಕ್ಕುಲರ ಅರ್ಜ ಅಂತ ಟ್ರಾನ್ಸ್ಲೇಟರ್ ಮೇರಿತ್ತೀನಿ ಶಿವಣ್ಣಗ ಮಸ್ತ್ ಥ್ಯಾಂಕ್ ಯು ఏం చెప్తాను అభి అభి వినీత్ అమ్మ ನಾಟಕ ಏನ್ ಚೇತಂಗೆ ಆಂಟಿ ಮತ್ತೆ ಒಂದ್ಸ ತುಯ್ಯಾರೆ ನಾಟಕ ಎಡ್ಡೈತಂಡೆ ತುಲೆ ಜೋಕುಲ್ಲ ಪನ್ನೊಂದುಲೆ ರಾತ್ರಿ ಮೇನ್ ಜನ ಪಂಡ್ರೆ ಬಾಕಿಲ್ಲೇರ ಆರ ಅಲ್ಲ ನಾಟಕ ಪೂರ ತೂದಾದ ಹೆಂಗ್ರೈತ ಮನಸ್ಸಿಗೆ ಬತ್ತ ಆಲ್ರೆಡಿ 12 ಗಂಟೆ ಅಂಚ ಪಾನಿಪುರಿ ಉಂಡು ಮೂಲ ಸೂಪರ್ ಇತ್ತು ಪಾನಿಪುರಿ ಬಾಯ್ಸ್ ಕ್ಲಬ್ ಮೂಲ ಉಂಟು No. ಬರು ಅಕ್ಕಲ್ ತಿನ್ಪಿನ ಅವಸ್ಥೆ ಪುನೀತನ್ನ ನಾಟಕ ಏನ್ ಚೇತಂಡ ಅರ್ನ ಮಗನ ಬರ್ಡೇ ಲೈನೆ 5th ಬರ್ಡೇ ಅಂಚ ಪಾರ್ಟಿ ಅವನುಂಡ 5 years of fatherhood. ಹೆಂಗ್ ಕೊಂಚೂರು ಕೊರ್ಲಿ ಟೇಸ್ಟ್ ಮನ್ಪರಂಡಲ್ಲ ಹೆಂಗ್ ಬಿಡ್ತಾವ ಮಸಾಲ ಬಿಡ್ಸಿ ಅವು ಹೆಂಗೆಲ್ಲ ಬಿಡ್ಸಿ ಮಸಾಲೆ ಅದು ತಿಂದು ಬಿಡ್ಸಿ ಚಮಚ ಬ್ಯಾಗ ಇರಲ್ಲ ಕೇಳಿ ನೋಡದ ಹೆಂಗಲ್ಲ ಮನಸ್ ಮಾತಾಂಡ ಇನ್ನು ಈ ನಾಟಕದ ಗಮ್ಮತ್ ನಿಕಲದ ಅದು ಎಂಕ್ಲೇನ್ ಬಿಡ್ದು ಗುಸು ಗುಸು